ನಮಸ್ಕಾರ. ನಮಸ್ಕಾರ ತಾಯಿ. ಏತ್ ಮಾಡದಪ್ಪ ಇಂಕೀರ್ ಪಂಡ ಇಷ್ಟ ದೊಡ್ಡ ಹೊಟ್ಟೆ ತೆತ್ರಪ್ಪ ಆಮ್ಲೆಟ್ ಮಂತಾವಡು ಪಾಪಗೆ ಈರ್ಜೋರಿಗೆ ಅಂದು ಎಲ್ಲೆಲ್ಲಿ ಒಪ್ಪಿಯರು ಹಾಯ್ ಮಾತ್ರ ನಮಸ್ಕಾರ. ಯಾನು ಶ್ರೀಕನ್ಯಾ ದೇವಡಿಗ ಇದು ಎನ್ನ ಹೊಸತಿ ಯೂಟ್ಯೂಬ್ ಚಾನಲ್. ಈ ಚಾನಲ್ಗೆ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಇಂಕ ಒಂಜಿ ಪಂಡ್ರೆ ಮರತ್ತಂಡು ದಾದ ಪಂಡ ಯಾನು ವೀಡಿಯೋ ಮಲ್ಪುನಾಗ ರೊಟೇಟ್ ಮಲ್ತದೆ ಇಜ್ಜಿ. ಯಾನು ಫಸ್ಟ್ ಟೈಮ್ ಮಲ್ಪನಿರ್ದವರು ಯಾನು ವೀಡಿಯೋ ರೊಟೇಟ್ ಮಲ್ದಿಜಿ ಇಂಕ ಆಯ್ತು ನೆನಪುಲೆ ಇಜ್ಜಾನು ಬೊಕ್ಕ ನೆನಪಾಯಿನಿ ಅರ್ಧ ವೀಡಿಯೋ ಮಲ್ತಾಯಿ ಬೊಕ್ಕ ನೆನಪಾಯಿನಿ ಬೊಕ್ಕ ಅವೇನು ಪಾಡ್ರೆ ಪೀರ ಸಮಾಪುಜತೆ ಐಕ್ಯಾನು ಅಂಚೆನೆ ಕಂಟಿನ್ಯೂ ಮಲ್ತೆ ಅನ್ನ ನೆಕ್ಸ್ಟ್ ವ್ಲಾಗ್ ಮತ್ತು ನೆಕ್ಸ್ಟ್ ಪಾರ್ಟ್ 2 ಪಾರ್ಟ್ 2 ಅಂಚೆನೆ ಉಂಡು. ನೆಕ್ಸ್ಟ್ ವ್ಲಾಗ್ ಯಾನು ಅಡ್ಡ ಬರ್ತದೆ ರೊಟೇಟ್ ಮಲ್ತದೆ ಯಾನು ವೀಡಿಯೋದ. ದೆನ್ ಫಸ್ಟ್ ವ್ಲಾಗ್ ಈ ವ್ಲಾಗ್ ಎನ್ನ ಕಸಿನ್ ಹಲ್ದಿ ಶಾಸ್ತ್ರ, ಬ್ರೈಟ್ ಟು ಬಿ ಸೆಲೆಬ್ರೇಷನ್ ಅಂಚನೆ ಮೆಹಂದಿ ಮದಿಮೆದ ತಮ್ಮನದ ಮಾತಲ ಉಂಡು. ಅಂಡ ಫಸ್ಟ್ ಪಾರ್ಟ್ ಯಾನ್ ಖಾಲಿ ಬ್ರೈಟ್ ಟು ಬಿ ಸೆಲೆಬ್ರೇಷನ್ ಹಲ್ದಿ ಶಾಸ್ತ್ರ ಬೊಕ್ಕ ಮೆಹಂದಿ ತೋರಿಸ್ಬೋದಿಲ್ಲೆ. ಸೆಕೆಂಡ್ ಪಾರ್ಟ್ ಯಾನ್ ಮದಿಮೆದ ಬೊಕ್ಕ ತಮ್ಮನದ ತೋರಿಸ್ಬೋದಿಲ್ಲೆ. ಮಸ್ತ್ ಗಮ್ಮತ್ತುಂಡು ಗೈಸ್ ತೂಲೆ. ಬೊಕ್ಕ ಯಾನ್ ಫಸ್ಟ್ ಪಾರ್ಟ್ ಬ್ರೈಟ್ ಟು ಬಿ ಬೊಕ್ಕ ಹಲ್ದಿ ಶಾಸ್ತ್ರಗೆ ಇಂಕ್ ಅಟೆಂಡ್ ಆಯ್ರ ಆತಿಜಿ ಇಂಕ್ ಎಕ್ಸಾಮ್ ಇತ್ತು. ಸೊ ಎನ್ನ ಕಸಿನ್ ನಪ್ಪು ಮತ್ತು ವೀಡಿಯೋ ಮತ್ತು ದೈದಿರು. ಸೊ ಅವೇನು ಏನು ಕ್ಲಿಪ್ ಮತ್ತು ಪಾಡುವೆ ಮೆಹಂದಿಗೆ ಮತ್ತೆ ಏನು ಅಟೆಂಡ್ ಆದಿತ್ತೆ ಅವೇನು ಪೂರ ಯಾನೇ ಕ್ಯಾಪ್ಚರ್ ಮಾಡ್ತೀನಿ ವೀಡಿಯೋ ಮತ್ತು ಅಂಚಿನ ತೂದು ಸಪೋರ್ಟ್ ಮಾಡಿ. I've been dreaming on in my head like I've seen it. A life worth living is a life with meaning. I'll do what I love till my heart stops beating. I'm feeding this demon. Got a taste, can't erase bitterness in my face. Work a job every day till your dreams fade away. Like a card, never change, play the game that we say. I need a break. I'm staying strong, need to move on to be what I want. I'll keep dreaming on. I'm staying strong, need to move on to be what I want. I'll keep dreaming on. Face on when I chase like that. Yeah, I play so strong with a knife in the back. I'ma swing home run like a baseball bat. Gonna see me rise, you can hate on that. I don't play both sides, doing me no cap. I'ma ride or die for my dreams on tap. I'ma fly real high, you ain't see me slack. No, it's not how you fall, it's how you get right back up. That's how you get tough. Calluses on my hands so rough, yeah, I call your bluff. I'm not the one, mess with me and come out with none. Cause I'm so done, you had your fun. And now you're gonna face down the barrel of the gun. Cause I got a full clip with your name on it. But I'ma let you slide cause you ain't worth it. I'm staying strong, need to move on to be what I want. I'll keep dreaming on. I'm staying strong, need to move on to be what I want. I'll keep dreaming on.
ನಮ್ಮ ಮದಿಮಾಲ್ ರೆಡಿ ಆವಂದುಲ್ಲೇರು ರೆಡಿ ಮದಿಮಾಲಿನ ಮೇಕಪ್ ಮಲ್ತೊಂದುಲ್ಲೇರಿತ್ತೆ ಸ್ಟಾರ್ಟ್ ಅಂದು ಮದಿಮಾಲ್ನ ಮೆಗ್ದಿ ದೀಕ್ಷಾ ದುನಿಷಾ ಮದಿಮಾಲ್ ಅದೇ ಮೇರಿ ಎನ್ನ ಅಕ್ಕ ಅಂಚನೆ ಬ್ಯೂಟಿಷಿಯನ್ ಮಲ್ತೊಂದುಲ್ಲೇರು ಮೇರು ಮದಿಮಾಲೇನು ರೆಡಿ ಮಲ್ತೊಂದುಲ್ಲೇರು ಹಾಯ್ ನನ್ನ ದುಂಬುದ ಹೊಸತ್ತು ಜೀವನಗ ಇರು ಕಾರ್ದಿ ಒಂದಿಲ್ಲಾರು ಸೊ ದಾದ ಫೀಲಿಂಗ್ಸ್ ಬರೋದುಂಡು ಖುಷಿ ಆಗುಂಡೆ ಜಾಲಿ ಪ್ರಿಪರೇಷನ್ ಪೂರ ಎಂಚ ಆಗುಂಡು ರೆಡಿ ಮಲ್ತೊಂದುಲ್ಲೇರು ನನ್ನ ಪುದರ್ದು ಅದೇ ರಾಜೇಶ್ ಓ ಆನಿಂಚ ಪಾಪಗೆ ಪಾಪನೆ ಮಸ್ತ್ ಪಾಪಗೆ ಈರ್ಜೋರಿಗೆ ಅಂದು ಎಲ್ಲೆಲ್ಲೆಲ್ಲಿ ಒಪ್ಪೇರು ಒಪ್ಪಿಯರು ದೇ ಮದಿಮಾಲ ಮೆಗ್ದಿ ನೆಕ್ಸ್ಟ್ ಮದಿಮಾಲು ಪೊನ್ನ ನಾಚಿಗೆ ಪಿನಿಯ ರಾಜನ ಸೆಗೆಯಾರೋ ರಾಜಕುಮಾರರು ಸೆಗೆಯೋ ರಾಜರ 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 ಸೆಗೆಯಾರೋ ರಾಜಕುಮಾರರು ತೂಕ ಗೈಸ್ ನಮ್ಮ ಪಿದೇಬ್ರು ದಾದ ಮಲ್ತೊಂದಿಲ್ಲಿರು ತೂಕ ಏರ್ನ ಗುಜಲಗಿ ಐರನಿ ಬರೋಡ ಇವರು ನಿಕೇಶ್ ಅಣ್ಣ ಅಂತ ನಿಕೇಶ್ ಕೋಟ್ಯನ್ ನೇವಿಯಲ್ಲಿ ಇರುದು ಇವರು ನೇವಿಯಲ್ಲಿ ಇರುದು ನನ್ನ ಎನ್ನ ಮದಿಮಾಲ್ನ ಅಣ್ಣೆ ಮೆಗ್ದಿನ ಮದಿಮೆಗೋಸ್ಕರ ಯೂಟ್ಯೂಬ್ ಬ್ಲಾಗ್ ಕಾಣಬೈದಿನಿ ಇದು ನಮ್ಮ ಅಜ್ಜಿ ಯಮನಕ್ಕ ಅಜ್ಜಿ ನಮಸ್ಕಾರ ನಮಸ್ಕಾರ ಬೊಕ್ಕ ಮದ್ಮೆ ಮಾತ ಇಂಚ ಗಮ್ಮತ್ತ ಒಂದುಂಡಿಗೆ ಮದ್ಮೆಗೆ ಡೆಕೋರೇಷನ್ ಆತ ಒಂದುಂಡು ಎನ್ನ ಲೇಟ್ ಉಂಡು ಇರ್ದು ಹಾದಿ ಹಿಂಗ್ ನಾಚಿಗೆ ಉಂಡು ಹತ್ತು ಬಿನ್ನೇರು ಬತ್ತೀರು ಹಾಯ್ ಆಂಟಿ ಆಲ್ ದ ಬೆಸ್ಟ್ ಆಲ್ ದ ಬೆಸ್ಟ್ ದಾ ಮುಲ್ಪ ಅದಿಮಲ್ನ ಅಣ್ಣಿ ನಮಸ್ಕಾರ ಹಾಯ್ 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 ಮಲ್ಪ್ಲೆ ಹಾಯ್ ಮಲ್ಪ್ಲೆ ರೀ ಹಾಯ್ ಓ ಈರನ್ನ ಮರ್ಯಾದೆ ಪೊರ್ಚಿ ಬೊಕ್ಕ ಏನ್ ತೋರತಿ ಡೆಕೋರೇಷನ್ ಒಂದುಂಡು ഞാൻ ഒരു പാത്തിരത്ത് ഫുള്ള് റെഡി ആവുന്നുണ്ട് ഇത്തെ ഇതാത മലത്തൊന്നില്ലേರು ಮಾಮಿ ದಾದ ಮಲ್ಪ ನೀರು ಅಲ್ಲ ಚಾಕ್ ನೀರು ಬರ್ತೀನಿ ಚಾದಿಯರೆ ಪೋಯರಿಗೆ ನಮ್ಮ ಬಾಲೆ ಪ್ರಣವಿ ನಮಸ್ಕಾರ ಪ್ರಣವಿ ನಮಸ್ಕಾರ ಅನ್ಪ್ಲೆ ನಮಸ್ಕಾರ ಪ್ರಣವಿ ನಮಸ್ಕಾರ ನಮಸ್ಕಾರ ಎಂಚ ಅನ್ಪುನು ಮಲ್ಪುಲೆಯಾ ನಮಸ್ಕಾರ ಮಲ್ಪಲೆ ನಮಸ್ಕಾರ ತುಲೆ ಹೆಂಕಲ್ನ ಬಾಲೆ ಪ್ರಣವಿ ನಮಸ್ಕಾರ ಮಲ್ತೀನಿ ಇತ್ತ ನಮ್ಮ ಮದಿಮಾಲ್ನ ಅಮ್ಮ ನಡೆಗೆ ಪೋಯಿ ಮದಿಮಾಲ್ನ ಅಮ್ಮ ಅಲ್ಲಿ ಕೋಡೆ ಫುಲ್ ಹಳದಿ ಅಂಡದೆ ಬ್ರೈಟ್ ಪೂರ ಕೇಕ್ ಕಟ್ ಮಾಡ್ತಿನ್ನದೆ ಮಸ್ತ್ ಖುಷಿ ಅನ್ನದೆ ಮಾತೆರ್ಲ ಈ ನವದಂಪತಿನ ಜೋಡಿನ ಮಿತ್ತು ಆಶೀರ್ವಾದ ಇಪ್ಪಡು ನನ್ನದ ನಮುಲ್ಪೊಂಜ ಆಂಟಿ ರನ್ನ ಆಂಟಿ ಬಂದಿಂಕಲ್ಲ ನೇಬರ್ ಮೊಬೈಲ್ ಎಂತ ನೋಡಿ ನಿಮ್ಗೆ ಮಕ್ಕಳು ಮಾಡುದು ನೋಡಿ ಅವರ ತಲೆಯಲ್ಲಿ ಕೂದಲೇ ಇಲ್ಲ ಎರಡಿಸ್ಬೇಕಾ ಬೋಲು ತಲೆಗೆ ದೀಕ್ಷಕ್ಕ ಎಂತ ಮಾಡುದು ಮಾರ ನೀವಲ್ಲಿ ಹೌದಾ ಓಬೋ ಶೋನಿ ತಾಟ ಬಾಯ್ ಎಂಕಲ್ಲ ಬಾಲೆ ಇತ್ತ ಪಿದ್ದಡ್ರೆ ರೆಡಿ ಆತೀನಿ ಗಾಡಿ ಹಿಡ್ಪೋಯರೆ ತಾಟ ಶೋನಿ ಓ ಕೋಪದಲ್ಲಿಗೆ ಅಲ್ಲಿ ನಮ್ಮ ಮದಿಮಾಲ್ ಬರ್ತೀನಿ ಮಾಲೆ ಇತ್ತನೆ ಬಿದರ್ದಿನಿ ಮದಿಮಾಲಲ್ಲಿ ಇತ್ತನೆ ಬಿದರ್ದಿನಿ ಮಾರೆ ಗುರುಪುರ ಈತ ಬೇಗ ಪೋಪಿನಿ ಇರು ಓಯ್ ಇನ್ನೇ ಹೋಗ್ತೀನಿ ಬಾರಿ ಎಕ್ಸೈಟ್ಮೆಂಟ್ ಇಡಲಿರು ಮದಿಮಾಲ್ನ ದೊಡ್ಡಮ್ಮ ನನಗೆ
ನಮ್ಮ ಮದಿಮಾಲ್ ನಿಶಾ. ಸ್ವಲ್ಪ ಫುಲ್ ರೆಡಿ ಆಗ್ತಾನೆ ಗಾಯ್ಸ್. ನಮಸ್ಕಾರ. ನಮಸ್ಕಾರ ತಾಯಿ ಏತ್ ಮಾಡದಪ್ಪ ಇಂಕೀರ್ ಪಂಡ ಇಷ್ಟ ದೊಡ್ಡ ಇಂಕೀರ್ ಪಂಡ ಇಷ್ಟ ಮಸ್ತ್ ಇಷ್ಟ ಇಂಕಲ್ಲ ಮೋಕೆ ದೊಡ್ಡ ತೀರ್ ರೆಡಿಯಾ ಅಂದೆ ಸಾಲ ಸುತ್ತಿದ್ದಿ ರಜೆ ರಜೆ ಬರಿತಾ ಇಲ್ಲದ ಆಂಟಿ ಈಗೆಲ್ಲ ಮೋಕೆದ ಮತ್ತೆ ಕೊಂಚ ಮೂಡಿದ್ರೆ ರಜೆ ಸಿಕ್ಕದಂತೆ ಬಾರಿ ಖುಷಿ ಮುಂಚೆ ದಿನ ರಜೆ ತಿಕ್ಕಿಟ್ಟು ಬಾರಿ ಮದಿಮಲ್ಲೆ ಗೇಟ್ ಫ್ಯಾನ್ಸ್ ಇಲ್ಲೇ ರೂಲ್ಪ ಒಂದು ಏರು 2022 ಗೈಸ್ ಇನಿತ ಮದಿಮಲ್ ರೆಡಿ ತಿರ್ಗಲೇ ಪ್ರಿನ್ಸೆಸ್ ನಮ್ಮ ಕೊಣ್ಣ ಜಿಗ್ಗ ಮಾರೆ ಖುಷಿಯಾ ಖುಷಿ ನನ್ನ ನಾಲಿಪೇರುಂಟು ಡಿಜೆ ಅಂದು ಇಪ್ಪತ್ತ ಮಾತೆಲ್ಲ ರೆಡಿ ಆಗಿದೆ. ಈಗ ನಮ್ಮ ಸ್ಟೇಜ್ ದಾಟಿ ಪೋಯಿ ಅಲ್ಪ ಮಸ್ತ್ ಜನ ಬಿನ್ನಿರ್ ಬತ್ತಿದ್ದೇವೆ. ಸೊ ಕ್ಲೇ ಮತ್ತೆ ವೆಲ್ಕಮ್ ಮಾಡ್ಕ. ಹಾಯ್ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಮಕ್ಕಳ ಡ್ಯಾನ್ಸ್ ಡಿಸ್ಕಷನ್ಗೆ ಡ್ಯಾನ್ಸ್ ಉಂಟಾ ಡ್ಯಾನ್ಸ್ ಉಂಟಾ ಮಕ್ಕಳ ಡ್ಯಾನ್ಸ್ ಉಂಟಾ ಡ್ಯಾನ್ಸ್ ಉಂಟಾ ನಲ್ಪಿ ನಲ್ಪಿ ಆಲ್ ದ ಬೆಸ್ಟ್ ಡ್ಯಾನ್ಸ್ ಉಂಟಿಗೆ ಮುಲ್ಪ ಪ್ರಾಕ್ಟೀಸ್ ಆಗುಂಟು. ಹಲೋ ಕಾರ್ಯಕ್ರಮ ಬೈದ ಮಾತಾಡಲ್ಲ ಮಾತಾಡಲ್ಲ ಸಿಂಪಲ್ ಗೇಮ್ ಸಿಂಪಲ್ ಗೇಮ್ ಸಿಂಪಲ್ ಗೇಮ್ ಪ್ರಜನ ಆಗ್ಲೇ ಮೀಟಿಂಗ್ ಅಲ್ಲಿ ಬರಲಿ. ಬಂತೆ ಈಗ ಐಟಮ್ ಬರುತ್ತೆ. ಆ ಐಟಮ್ ಏನು ಸುರುಕು ತಿಂತಾರು. ಸಿಂಪಲ್ ದಾರಿ ಚೋಳಿ ಇರುತ್ತದೆ ಏನು ಸುರು ತಿಂತಾರು ಅದು ನಿನಗೆ ಒಂದು ವಿನ್ನರ್ ನೆಕ್ ಟೈಮಿಂಗ್ ಇದೆ ದಾರಿ ಸುರು ರಪ್ಪ ಕಚೇರಿ ನಿತ್ಯ ಮಾತ್ರ ಉಪಯೋಗವಾಗುತ್ತೆ. ಸರಿ ಅದೇ ಭಜನ ಅದೇ ಚಿತ್ರ ಕೊರ್ಮ
Nanti diadakan, sini deh, bawa, boleh, lalu bawa, rapat di sini. Yang pantas, bayi pun akan tidak tiang, gimana tadi? Yang bayi pun tidak ini jadi itu ya, yang ready 1 2 3 start pantas. Nama cowok ini kita boleh cowok itu, apa baga nanti, darda baga nanti tinggal nanti. Pas tu dulu citra mereka cowok itu dokter ini juga bisa tinggal. Anca, orang yang buat tu na, apa baga nanti bisa tinggal nanti ini. Yes, I come back. Ready kan? Ada nanti ya, nah ini juga kita boleh. Yes, ready? 1 2 3 start. ಅಲ್ಲೇ ತಿಂದಾಡ ರಾಧ ಮ್ಯೂಸಿಕ್ ಇದ್ರೆ ಜೋಶ್ ಮಾಡ್ಪುಜಿ ಮಾರ್ರೆ ಮ್ಯೂಸಿಕ್ ಅಂದ್ ಸುಜನ ಸುಶಾಂತ್ ಮ್ಯೂಸಿಕ್ Ini betul betul. Asal. Final nomor ini kita. Yes. Ini kita menjemput ni nama masalah. तो छुड़वाया क्या छुड़ाएगी नौकरी रोमियो रोमियो कल के रोमियो भोले शक्ल वाले सन के सारे परे पियो रोमियो रोमियो भड़के प्रेमियो काहे कल पड़े हो बिन बुलाए बारातियों ले तो कहीं गले जा सलून हम ले जा ये तो चोरी थे ऐसी ना सोरी कभी कभी मोनालिसा कभी लगे ललिता और कभी जैसे गाना बनी हाय मेरी पापा सर से पैर तलक बेतहाशा हुस्न से भरी Yes. Para masundari na jana bidini. Ite. Sari ite. Jorana party kudara magalamma mattomme. Idina gurpuji bulla kali. Kali party di hoto. Yes. Music please. ये भी न जाने वो भी न जाने नैनों के रंग नैना जाने मिला जो संग तेरा उड़ा पतंग मेरा हवा में होके मलंग
ಗೀತಾಂಜಲಿ जिससे मैं करती हूँ प्यार, जिससे करती हूँ मिन्नतें बार बार, ऐसे। ಗುಂಡಿಗೆ ಬಾಬಾ ಸುಜಿತ್ ಕುಮಾರ್ ಮರಳಿ ಕಮ್ಮಿದೊಪ್ಪಿ ಕ್ಲಿಯರದೆ ಎಂಚೆತ್ತನ್ ಪಂದ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪ್ಲೆ ಶೇರ್ ಸಬ್ಸ್ಕ್ರೈಬ್ ಮತ್ತು ಮಲ್ಪ್ಲೆ ಪನೊಂದು ನೆಕ್ಸ್ಟ್ ಪಾರ್ಟಿಡ್ ತಿಕ್ಕೋಯನೆ ನೆಕ್ಸ್ಟ್ ಪಾರ್ಟಿಡ್ ಮದಿಮೆದ ಬೊಕ್ಕ ತಮ್ಮನದ ವ್ಲಾಗ್ ಉಂಟು ಆತ್ನೇಟ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು ಬಾಯ್.